ಹಾಯ್ ಮತ್ತಿರಿಕ್ಲ ಹಾಯ್ ಪಂದ್ ಇಂತ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜರ್ಡ ಸಬ್ಸ್ಕ್ರೈಬ್ ಲ ಮಲ್ಪೆ, ಒಂಜಿ ಲೈಕ್ ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ಇತ್ತದು ಸಪೋರ್ಟ್ ಲ ಮಲ್ಪಲೆ. ಇತ್ತೆ ಕೆಲವು ದಿನೊಡ್ದಿಂಚಿನ ನಿಕ್ಲೆಗ್ಲ ಗೊತ್ತಿತ್ತಿನ ಲೆಕ್ಕ ಬಾರಿ ಸೆಕೆ ಉಂಡು. ಸೆಕೆ ಅನ್ನಗ ನಮ್ಮ ಒಂಚೂರು ತಂಡ ತಂಡ ತಿನ್ಕಂದ್ ಮನಸ್ಸಾಪುಂಡತೆ. ತಂಡ ತಂಡ ತಿನ್ಕ ಪಂದ್ ಯಾನ್ ಒಂಜಿನಿ ಐಸ್ ಕ್ರೀಮ್ ದ ರೆಸಿಪಿ ನಿಕಲೆಗ್ ಹೋಮ್ ಮೇಡ್ ರೆಸಿಪಿ ಶೇರ್ ಮಲ್ಪೆ. ವಿಡಿಯೋನ್ ಕಂಟಿನ್ಯೂ ತೂಲೆ. ಬೊಕ ಉಂದು ರೆಸಿಪಿ ನಿಕುಲ್ಲ ಟ್ರೈ ಮಲ್ಪಲೆ. ಮಸ್ತ್ ಈಸಿ ಉಂಡು, ಸಿಂಪಲ್ ಆಯಿನ ರೆಸಿಪಿ ಐಸ್ ಕ್ರೀಮ್ ದ. ನಿಕುಲ್ಲ ಟ್ರೈ ಮಲ್ಪಲೆ. ಎಂಚ ಮಲ್ಪುನು ಪಂದ್ ತೂಕ. ಒಂಜಿ ಕಡಾಯಿ ದಿತೆ, ಆ ಕಡಾಯಿಗ್ ಉಂಡತೆ ಅರ್ಧ ಲೀಟರ್ ದಾತ್ ಪೇರ್ ಪಾಡೊಂದುಲ್ಲೆ ಯಾನ್. ಉಂದೆನ್ ನೆನಪುದಂತೆ ಫ್ರೀಜರ್ ದೀತಿನಿ ಪೇರ್. ಒಂಚೂರು ಗಟ್ಟಿ ಆತುಂಡು. ನಿಗುಲ್ದಲ ಇಂಚಿನ ಗಟ್ಟಿ ಆತಿನ ಪೇರ್ ಪಾಡೊಡು ಪಂದಿಜ್ಜಿ. ಪ್ಯಾಕೆಟ್ ಉಡೇತದ ನೆಕ್ ಪಾಡ್ಯೆ. ಒಂದೊಂಚೂರು ಪೊರ್ತುಡು ನೀರು ಆಪುಂಡು. ಅಂಚನೆ ಒಂದು ನೀರು ಒಂದು ಬನ್ನಗ ನಮ್ಮ ಗ್ಯಾಸ್ ಆನ್ ಮಲ್ಪುಗ. ಗ್ಯಾಸ್ ಆನ್ ಮಲ್ತುದು ಪೇರ್ ಒಂತೆ ಕುದಿ ಬರೋಡು. ಅದ ಮುಟ್ಟ ಸ್ಲೋ ಫ್ಲೇಮ್ ಬೆಚ್ಚ ಮಲ್ಪರೆ ದೀಕನೆಕ್. ಪೇರ್ಗ್ ಚೂರ್ಲ ನೀರು ಪಾಡ್ರೆ ಬಲ್ಲೆ ಅವೆ. ಚೂರ್ಲ ನೀರು ಪಾಡಂದನೆ ಪೇರು ಬೆಚ್ಚ ಮಲ್ಪೊಡು. ನೀರು ಪಾಡಿ ಅಂದಾಂಡ ಐಸ್ ಕ್ರೀಮ್ ಉಂಡತೆ ಐಸ್ ಕ್ರಿಸ್ಟಲ್ ಆಪುಂಡು, ಅವು ಎಡ್ಡೆ ಆಪುಜಿ. ಐಕೋಸ್ಕರ ನೀರು ಪಾಡಂದೆ ನಮ್ಮ ಪೇರು ಬೆಚ್ಚ ಮಲ್ಪುಗ. ಸ್ಲೋ ಫ್ಲೇಮ್ ದೀದ್ ಬೆಚ್ಚ ಮಲ್ಪೊಡು. ಅವು ದಪ್ಪ ಆಪುಂಡತೆ, ಬಾವೆ ಪೂರ ಬರ್ಪುಂಡು, ಅದಕ್ಕೆ ಲಾಯ್ಕ್ ಆಪುಂಡು. ಅದು ಊಟ ಕುದಿ ಬರ್ರೆಗ್ ಆತನ್ ಪೇರು. Simple home made ice cream ಮಾತ್ರೆಕ್ಲ ಮಲ್ಪುನಂಚಿನ ಐಸ್ ಕ್ರೀಮ್ ಯಾನ್ ಇನ್ನಿಕಲ್ ಶೇರ್ ಮಲ್ತೊಂದುಲ್ಲೆ. ಒಂಜಿ ಕಪ್ಪು ದಾತಿಯನ್ನು ಸಕ್ಕರೆ ಪಾಡೊಂದುಲ್ಲೆ ನೆಕ್. ಸಕ್ಕರೆ ಪಾಡ್ದೆ ಬೊಕ್ಕೊಂಡತ್ತೆ ಒಂದು ಸಕ್ಕರೆ ನೀರ ಒಂದು ಬನ್ನಗ ಪೇರು ಒಂತೆ ನೀರ್ದ ಲೆಕ್ಕ ತೋಚುಂಡು. ಆಂಡ ನೀರು ಮೈತಿ ಪೂಜೆ ನಮ್ಮ ಸಕ್ಕರೆ ನೀರನಗ ಅಂಚಾಪಿ ನಾವು. ಮಸ್ತ್ ಸೆಕೆ ಉಂಡು. ಸೆಕೆ ಇಪ್ಪನಗ ಇಂಚ ತಂಡ ತಂಡ ತಿಂಡ್ರೆ ಬಾರಿ ಶೋಕ್ಲ ಆಪುಂಡು. ಆತ್ ಏತ್ ಸಕ್ಕರೆ ಪಡಿತೆ ಆತೆ ಪೇರ್ದ ಪೊಡಿ ಪಾಡೊಂದುಲ್ಲೆ, ಮಿಲ್ಕ್ ಪೌಡರ್. ಯಾನ್ ಒಂತೆಂತೆ ಒಂತೆಂತೆನೆ ಪಾಡೊಂದುಲ್ಲೆ ಯಾನ್. ನಿಗುಲು ಉಂದೆನ್ ಚಪ್ಪೆ ಪೇರು ಪಾಡ್ದುಲ ಉಂಡತೆ ಮಿಕ್ಸ್ ಮಲ್ತ್ ದೀದ್ಲ ಅವೆನ್ ಪಾಡೊಲಿ. ಯಾನ್ ಇಂಚನೆ ಇತ್ತೆ ಪೌಡರೇ ಪಾಡೊಂದುಲ್ಲೆ. ಒರಾನೆ ದೊರ್ತುಂಡ ಅವು ಅಡೆಗೆ ಮುದ್ದೆದ ಲೆಕ್ಕ ಆಪುಂಡತೆ. ಐಕ್ ಒಂಚೂರು ಚೂರೆ ಪಾಡ್ದು ಮಿಕ್ಸ್ ಮಲ್ಪುಗ ಪಂದ್ ಟೇಸ್ಟ್ ಸೂಪರ್ ಆಪುಂಡು ಪೇರ್ದ ಪೊಡಿ ಪಾಡಿಯೆರಿಂದಾಂಡ. ನಿಕ್ಲು ವಿಪ್ ಕ್ರೀಮ್ ದಾಲ use, fresh cream whip cream use ಮಲ್ಪೊಡ ಪೇರ್ದ ಪೊಡಿ ಪಾಡೊಡುಂದು ಇಜ್ಜಿ. ಯಾನ್ ಅವು ದಾಲ ಯೂಸ್ ಮಲ್ತೊಂದು ಇಜ್ಜತೆ. ಐಕೋಸ್ಕರ ಪೇರ್ದ ಪೊಡಿ ಪಾಡೊಡೆ ಆಪುಂಡು. ಇಜ್ಜಿಂದಾಂಡ ಟೇಸ್ಟ್ ಒಂಚೂರು ಆತೆ ಎಡ್ಡೆ ಬರ್ಪುಜಿ ಆತೆ. ಖಾಲಿ ಪೇರುಡ್ಲ ಮಲ್ಪರೆ ಆಪುಂಡು ಕಾರ್ನ್ಫ್ಲೋರ್ ಪಾಡ್ದು. ಆಂಡ ಪೇರ್ದ ಪೊಡಿ ಪಾಂಡ ನಮ್ಮ ಐಸ್ ಕ್ರೀಮ್ ದ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು. ಅಂಚ ಪೇರ್ದ ಪೊಡಿ ಒಂತೆಂತೆನೆ ಪಾಡ್ದು ಸರಿ ಮಿಕ್ಸ್ ಮಲ್ತೊಂದುಲ್ಲೆ. ಒರಾನೆ ಪಾಡ್ದಿಜಿ, ಅವೇ ಕಾರಣಗೋಸ್ಕರ ಒರಾನೆ ಪಾಡ್ದಿಜಿ. ಒಂಜೆ ಕಡೆಟ್ ಮುದ್ದೆ ಆಪುಂಡು ಪಂದ್. ಪೂರ ಪೊಡಿನ್ಲ ಪಾಡೊನ್ಗ ನೆಕ್ ಮಿಕ್ಸ್ ಮಲ್ಪುಗ. ಓ ಫ್ಲೇವರ್ದ ಐಸ್ ಕ್ರೀಮ್ ಮಲ್ಪನಲ್ಲ ಫಸ್ಟ್ ಇಂಚನೆ ಮಲ್ತುದು ಬೊಕ ನಮ ಫ್ಲೇವರ್ ಆ್ಯಡ್ ಮಲ್ಪೊಲಿ ನೆಕ್. ಸರಿ ಪೂರ ಒಂದೆನ್ನ ಕ್ಲೀನ್ ಮಲ್ತಿತ್ತೇನೆ ಬೌಲುನು. ಪೇರ್ದ ಪೊಡಿ ವೇಸ್ಟ್ ಮಲ್ಪುನು ಪಂದ್. ಒಂದು ದಪ್ಪ ಒಂದು ಬರ್ಪುಂಡು ಕುದ್ದಿ ಕುದ್ದಿ ಬನ್ನಗ. ನೆಟ್ ಮಲೈ ಬರ್ಪುಂಡು ತೂಲೆ ಅವು ಬಾವೆ. ಅವು ನಮ್ಮ ಸ್ಲೋ ಫ್ಲೇಮ್ ದೀದ್ ಕುದ್ದಿಯಾಡ ಪಕ್ಕ ಬರ್ಪುಂಡು, ಶೋಕ್ ಆಪುಂಡು. ಐಸ್ ಕ್ರೀಮ್ಲ ಟೇಸ್ಟ್ ಆಪುಂಡು ಲಾಯ್ಕಡ್ ತಿನ್ರೆಗ್ ಎಕ್ ಬಾರಿ ಎಡ್ಡೆ ಆಪುಂಡು. ತೂಲೆ ದಪ್ಪ ಒಂದ್ ಬತ್ತುಂಡು. ಇತ್ತೆ ಒಂಜಿ ಸ್ಪೂನು, ಒಂಜೇ ಸ್ಪೂನ್ ಕಾರ್ನ್ಫ್ಲೋರ್ ಪಾಡ್ದು ಐಕ್ ಒಂಚೂರು ನೀರು ಪಾಡ್ದೆ ಮಾತ್ರ. ನೀರ್ದ ಬದಲು ಪೇರ್ಲ ಪಾಡ್ದು ಮಿಕ್ಸ್ ಮಲ್ತುದು ನೆಕ್ ಪಾಡೊಡು. ತಿಕ್ನೆಸ್ ಬರ್ಪುಂಡು, ದಪ್ಪ ಆಪುಂಡು. ಐಸ್ ಕ್ರೀಮ್ ಸಾಫ್ಟ್ ಸಾಫ್ಟ್ ಆದ್ ಚೂರು ದಪ್ಪ ದಪ್ಪ ಆದ್ ಲಾಯ್ಕ್ ಆಪುಂಡು ಐಸ್ ಕ್ರೀಮ್. ಮಸ್ತ್ ಕಾರ್ನ್ಫ್ಲೋರ್ ಪಾಡೊಡ್ಚಿ, ಅವು ಮಸ್ತ್ ಮುದ್ದೆ ಆಪುಂಡು, ಅವು ಇತ್ತ ಟೇಸ್ಟ್ ಎಡ್ಡೆ ಆಪುಜಿ. ಖಾಲಿ ಒಂಜಿ ಇಜ ಮುಕ್ಕಾಲ್ ಸ್ಪೂನ್ ದಾತೆ ಪಾಡ್ಯೆರಡ ಯಾವು. ಬೊಕ ನೀರು ಇಜ್ಜಂಡ ಪೇರು ಆ್ಯಡ್ ಮಲ್ಪಲೆ. ಪೇರು ಆ್ಯಡ್ ಮಲ್ತಡ ಎಡ್ಡೆ. ಇತ್ತೆ ದಪ್ಪ ಒಂದು ಬರ್ಪುಂಡು. ರಡ್ಡ್ ನಿಮಿಷ ಕುದ್ಯೊಂದು ಬನ್ನಗ ಅಡೆಗೆ ದಪ್ಪ ಒಂದು ಬರ್ಪುಂಡು. ಇಲ್ಲಡ್ ಓಲ್ ಐಟಮ್ ಇಜ್ಜ ಪಂಡ ಫ್ಲೇವರ್ ಪಾಡ್ರೆ ಇಜ್ಜ ಒಂಚೂರು ನೆಕ್ ಏಲಕ್ಕಿ ಪೊಡಿ ಪಾಡಿಯರ್ಂಡ ಉಂದೆನ್ನ ಕುಲ್ಫಿ ಮೋಲ್ಡ್ ಇಜ್ಜಂಡ ಐಸ್ ಕ್ರೀಮ್ ಒಂಜಿ ಡಬ್ಬೊಗ್ಲ ಪಾಡ್ದಿಯೊಲಿ. ಯಾನ್ ಕೋಕೋ ಪೌಡರ್ ಪಾಡೊಂದುಲ್ಲೆ, ಚಾಕ್ಲೇಟ್ ಫ್ಲೇವರ್ ಮಲ್ಪುವೆ. ಕೋಕೋ ಪೌಡರ್ ಇಜ್ಜೆಂದಾಂಡ ರಡ್ಡ್ dairy milk chocolate ಪಾಡ್ಂಡಲ ಆಪುಂಡು, ಚಾಕ್ಲೇಟ್ ಫ್ಲೇವರ್ದ ಚಾಕ್ಲೇಟ್ ಪಾಡ್ಂಡಲ ಆಪುಂಡು. ಇಜ್ಜಂಡ ಕಾಫಿ ಚೂರು ಕಾಫಿದ ಪೊಡಿ ಪಾಡ್ದ್ ಮಲ್ತಡ ಕಾಫಿದ ಟೇಸ್ಟ್ ಲ ಬರ್ಪುಂಡು. ನಿಕ್ಲೆಗ್ ಕೋಕೋ ಪೌಡರೇ ಪಾಡೊಡು ಪಂದಿಜ್ಜಿ, ಕೆಲವು ಸರ್ತಿ ನಮಡ ಇಪ್ಪುಜತೆ ಕಂತಿನ ಪೂರ, ಅದಾಗ ಅಂಚ ಬೇತೆ ಏನಲ್ಲ ಫ್ಲೇವರ್ ಪಾಡ್ದ್ ಇಂಚ ಐಸ್ ಕ್ರೀಮ್ ಮಲ್ತುಂಡಲ ಆಪುಂಡು. ಕುಕ್ಕು ಪಾಡೊಲಿ, ಗುಜ್ಜ ಪಾಡೊಲಿ, ಈತ್ ಮಲ್ತುದು ಐತ ಫ್ಲೇವರ್ ಓ ಪಾಡುವ ನಮ ಅವು ಫ್ಲೇವರ್ ಬರ್ಪುಂಡು. ಯಾನ್ ಇನಿ ಕೋಕೋ ಪೌಡರ್ ಪಾಡ್ದೆ, chocolate flavour. Chocolate flavour ಯಾನ್ ನಿಕ್ಲ್ನೊಟ್ಟುಗು ವಿಡಿಯೋ ಶೇರ್ ಮಲ್ಪಿನಿ. ಮಾತ್ರ ಎರೆಗ್ ಚಾಕ್ಲೇಟ್ ಇಷ್ಟ ಆತೆ ಅಕ್ಲೆ ಮಸ್ತ್ ಲಾಯ್ಕ್ ಆಪುಂಡು. ಚಾಕ್ಲೇಟ್ ಇಷ್ಟ ದಾಂತಿನಕ್ಲೆಗ್ ಒಂದೊಂಚೂರು ಆತ್ ಎಡ್ಡೆ ಆಪುಜಿ, ದಾಯೆ ನಿಕುಲು ಬೇತೆ ಫ್ಲೇವರ್ ಪಾಡೊಲಿ ದಾಲ. ಆ ಫ್ಲೇವರ್ದ ಐಸ್ ಕ್ರೀಮ್ ಮಲ್ಪರೆ ಆಪುಂಡು. ಇತ್ತೆ ಸರಿ ಮಿಕ್ಸ್ ಮಲ್ತೆಲೆ, ಕುದಿ ಬರೊಂದುಂಡು, ದಪ್ಪ ಆಂಡ್. ನೆಟ್ಟ್ ಚೂರು ಕೋಕೋ ಪೌಡರ್ ತೋಜುಂಡತೆ, ಮಿಕ್ಸಿ ಪಾಡ್ದು ಇತ್ತೆ ಗ್ರೈಂಡ್ ಮಲ್ಪರೆ ಇಪ್ಪುಂಡು. ಸರಿ ಕುದಿದಾಯಿ ಬೊಕ್ಕ ಚಪ್ಪೆ ಆಯಿ ಬೊಕ್ಕ ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ಪೊಡು. ಇತ್ತೆ ರೆಡಿ ಆತುಂಡು, ಒಂತೆ ಚಪ್ಪೆ ಆವೊಡುಂದು. ಇತ್ತೆ ತೂಲೆ ಚಪ್ಪೆ ಆದ್ ಎಂಚ ಆತುಂಡು. ಇತ್ತೆ ಈತ್ ದಪ್ಪ ತೋಜುಂಡತೆ, ನೆಕ್ಕ್ ದಾಲ ನೀರಾಡ್ ಪೇರಾಡ್ ಆ್ಯಡ್ ಮಲ್ಪೊಡ್ಚಿ. ಗ್ರೈಂಡ್ ಮಲ್ಪನಗ ಉಂದೆನೆ ಪಾಡು, ಒಂದೊಂತೆ ಮಿಕ್ಸಿ ಜಾರ್ ಪಾಡುಂಡೆ ಉಂದು ಸಾಫ್ಟ್ ಆದ್ ಬತ್ತುದು ಒಂತೆ ನೀರು ಆಪುಂಡು ಉಂದು, ಐಕೋಸ್ಕರ ಪನ್ಯನ್. ಗ್ರೈಂಡ್ ಆಯಿ ಬೊಕ್ಕ ಇಂಚ ಆತುಂಡು. ನೆಕ್ಕ್ ಪೇರಾಡ್ ನೀರಾಡ್ ಆ್ಯಡ್ ಮಲ್ಪೊಡ್ಚಿ, ದಪ್ಪ ಉಂಡು ಪಂದ್. ಇತ್ತೆ ಯಾನ್ ಒಂಜಿ ಡಬ್ಬ ದೆತೊಂದೆ ice cream set ಆವರೆಗ್ ಪಂದ್. ಐಕ್ ತೂಲೆ ಉಂದು ಪೂರ ಪಾಡ್ಯನ್ ಮಿಕ್ಸ್ ಆಯಿ ಬೊಕ್ಕ. ಮಸ್ತ್ ಲಾಯ್ಕ್ ಕಮ್ಮೆನೆಲ ಬರ್ಪುಂಡು, ಟೇಸ್ಟ್ ಲ ಲಾಯ್ಕ್ ಇಪ್ಪುಂಡು. ಇತ್ತೆ ಚೊಕೊ ಚಿಪ್ಸ್, ಒಂದು ಚಾಕ್ಲೇಟ್ ಫ್ಲೇವರ್ ಅತೆ, ಐಕೋಸ್ಕರ ಚೊಕೊ ಚಿಪ್ಸ್ ಪಾಡೊಂದುಲ್ಲೆ ಯಾನ್. ಕೊಡಿ ಕಡೆ ಸ್ಪ್ರೆಡ್ ಮಲ್ಪುಗ. ಬಾರಿ ಶೋಕ್ ಆಯಿನ ಟೇಸ್ಟ್ ಆಯಿನ ice cream ready ಆಪುಂಡು ಇಲ್ಲಡೆ. ನಿಕುಲು ಟ್ರೈ ಮಲ್ತುದು ತೂಲೆ. ಡಬ್ಬ ಆದ್ ಬಾಯಿ ಮುಚ್ಚಿದ್ ಒಂಜಿ 6 7 ಗಂಟೆ ಫ್ರೀಜರ್ ಡ್ ದೀವೊಡು. Ice cream ready ಆಪುಂಡು, ಬೊಕ ತಿಂಡ ಸೈ. ಇತ್ತೆ ice cream freeze ಆತುಂಡು, ಲಾಯ್ಕ್ ಆತ್ ಸೆಟ್ ಆತುಂಡು. ಎಂಚ ಆತುಂಡು ಪಂದ್ ತೂಕ ನಮ. ಬಾರಿ ಟೇಸ್ಟ್ ಇಪ್ಪುಂಡು, ಟ್ರೈ ಮಲ್ತುದು ತೂಲೆ ತೂಲೆ. ಐಸ್ ಕ್ರೀಮ್ ಬಾರಿ ಶೋಕ್ ಆದ್ ಸೆಟ್ ಆತುಂಡು. ಎಂಕ್ ಐಸ್ ಕ್ರೀಮ್ ಪಾಡ್ನ ಸ್ಕೂಪ್ ನಾಡ್ನಗ ತಿಕ್ಕುಜಿ, ಗೋಸ್ಕರ ಯಾನ್ ಸ್ಪೂನ್ ಯೂಸ್ ಮಲ್ತೊಂದುಲ್ಲೆ. ಬಾರಿ ಶೋಕುಡು ಸೆಟ್ ಆತುಂಡು, ಟೇಸ್ಟ್ ಲ ಲಾಯ್ಕ್ ಆತುಂಡು. ನಿಕುಲ್ಲ ಟ್ರೈ ಮಲ್ತುದು ತೂಲೆ. ಸರ್ವ್ ಮಲ್ಪುಗ ನಮ ಐಸ್ ಕ್ರೀಮ್. ಉಂದೆನ್ ಸ್ಪೂನ್ ಪಾಡ್ನತೆ ಎಂಕ್ಲ ಒಂಚೂರು ಉದಾಸೀನ ಮಲ್ತೆ, ಒಂಚೂರು ಬೆಚ್ಚ ನೀರ್ಡ್ ಮುರ್ಕಾದ್ ಪಾಡ್ಯಡ ಎಡ್ಡೆ ಶೇಪ್ ಬರ್ಪುಂಡು. ಮಲ್ಲೆಜ್ಜಿ ನಿಕ್ಲ್ ಅಡ್ಜಸ್ಟ್ ಮಲ್ತೊನರಂದ್ ಎನ್ನುವೆ. ಅದು ice cream ready ಆತುಂಡು, ನಮ ಟೇಸ್ಟ್ ತೂಕ ಇನಿ. ಸರ್ವ್ ಮಲ್ತಿನಿ ಅಂತ ತೂಪಿನ ಬೊಡ್ಚಿ. ಅಂಚ ಒಂತೆ ಚೊಕೊ ಚಿಪ್ಸ್ ಪಾಡ್ದ್ ಯಾನ್ ಡೆಕೋರೇಟ್ ಮಲ್ತೆ ಐಸ್ ಕ್ರೀಮ್. ಬಾರಿ ಶೋಕ್ ಆತಿನ ಐಸ್ ಕ್ರೀಮ್ ಈ ಸೆಕೆಕ್ ಪನ್ಯ super ice cream ready ಆತುಂಡು. ನಿಕುಲ try ಮಲ್ತುದು ತೂಲೆ. ಉಂದು ವಿಡಿಯೋ ಇಷ್ಟ ಆಂಡ ಆಯಿನಾತ್ ವಿಡಿಯೋನ್ ಶೇರ್ ಮಲ್ಪುಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಆಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಲ ಮಲ್ಪುಲೆ ಪಂದ್ ಇನಿತ ವಿಡಿಯೋ ಯಾನ್ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. Okay bye.